ಮಾತ್ರೆಗಳ ನಮಸ್ಕಾರ. ಎನ್ನ ಇನಿ ಸ್ಕೂಟಿದ ಬ್ರೇಕ್ ಮಸ್ತ್ ಲೂಸ್ ಆದುತ್ತನೆ ಪಂಡ ಆಯ್ನ ಶೂ ಮೋಸ್ಟ್ಲಿ ಪೋದುಪೋಡು ಅಂಚ ಆಯ್ನ ಗ್ಯಾರೇಜಿಗೆ ದೆತ್ತಂದು ಪೋಯ ಗಾಡಿ ಅಪಕಾಯಿ ಪಂಡೆ ಆಯ್ನ ಶೂನೇ ಚೇಂಜ್ ಮನ್ಪೊಡು ಉಂಡದು. ಸೊ ಅಂಚಾದಿತ್ತೆ ಆಯ್ನ ಪೂರ ಚೇಂಜ್ ಮಂತೊಂದುಲ್ಲೆರ್. ಫಸ್ಟ್ ಬ್ರೇಕ್ ವೈರ್ದ ತೋಜೊಂದುಂಡ ಆ ಸ್ಕ್ರೂ ದೆತ್ತದು ಫುಲ್ಲು ರಿಮೂವ್ ಮನ್ಪೊಡು ಹಾಕೊಂಡು ತೆಗ್ಲು ರಿಮೂವ್ ಮಲ್ತೊಂದುಲ್ಲೆರ್. ಮಲ್ತದ ಬುಕ್ಕ ವೀಲ್ನ ಲೂಸ್ ಮಂತದ್ದು ಐದು ಪಿರ ದೆಪ್ಪೋಡು ಪಂಡ ನಮಕ್ ದಾಲ ಗೊತ್ತಾಪಜಿ ನಮ್ಮ ಗಾಡಿ ಬಿಡು ಒಂದೇ ಪೋವ. ಬಟ್ ಗ್ಯಾರೇಜಿಗೆ ಪಂಡ ಮಾತ್ರ ಐನ ದಾಯ್ತ ಬರ ಸಂಗತಿ ಆಗ್ತಾನೆ ಇಂಚಿನ ಬರ ರಿಪೇರಿ ಬರ್ಪಡೊಂದು ನಮ್ಗೆ ಗೊತ್ತಾಪನೆ. ಸೊ ಅಂಚನೆ ಐ ಮಲ್ತೊಂದುತ್ತೆ ಮತ್ತು ಯಾನು ಈ ವಿಡಿಯೋ ಮಲ್ತೆ. ಸೊ ಇಪ್ಪತ್ತಲೆ ಟಯರ್ನ ಪಿರದಿತ್ತೆ ಶೂ ಈ ಸೈಡ್ ಸರ್ಕಾರಿ ಕೈ ಪಳಬಂಡೆ ಅರ್ಜೆಂಟ್ ಕೆಲಸ ಮಂತೊಂದಿರ್ತದೆ. ಅಂಚದನ್ನಾಗ ಆಗಿ ಡಿಸ್ಟರ್ಬ್ ಆಗಿ ತೋರಿಸೋದಕ್ಕೆ ಪನಿ ತೋರ್ತಾಯಿ ಮುಂಚೆ ಪಾವಡ್ನ ಸೇರ್ ಮಾಡ್ತೀವಿ. ಮುಂಚೆ ರೆಡ್ಡೆ ಮುಂಚೆ ಕನೆಕ್ಟ್ ಮಾಡ್ಬಿಟ್ಟು ಐದು ಪಿಕ್ ಅವರು ಫಸ್ಟ್ ಐತು ರಿಮೂವ್ ಮಾಡ್ತಾರಲ್ಲ ಆ ಜಾಗದಲ್ಲಿ ಇಂಚಬೇಕು ಫಿಕ್ಸ್ ಮಾಡ್ತೀವಿ. ನಮಗೆ ಮೆಕ್ಯಾನಿಕ್ ಶಾಪ್ ಗೊತ್ತುಜಿ ಜಸ್ಟ್ ಈ ನಮ್ಮ ಗಾಡಿಗೆ ನಾನು ಇದಕ್ಕೆ ಹತ್ತಿರದ ವೀಲ್ ಪಾಡು ಎಲ್ಲ ಈದ್ ಸೊಸೈಟಿ ಇತ್ತು ಐದು ಕ್ಲೀನ್ ಮಾಡ್ತಾರೆ. ಕ್ಲೀನ್ ಮಾಡ್ತಿದ್ದು ಅದಕ್ಕೆ ನಾನು ಫಿಕ್ಸ್ ಮಾಡ್ತಾರೆ. ಸುಮಾರು ಬರುತ್ತೆ ನಾನು ಈಗ ಕ್ಲೀನ್ ದೂರ ಸೈಡ್ ಕ್ಲೀನ್ ಮಾಡ್ತಿದ್ದು ಈಗ ಪಿರ ಹಾಕಿ ಫಿಕ್ಸ್ ಮಾಡ್ತಿದ್ದೆ. ಹೌದು ಮೆಕ್ಯಾನಿಕ್ ಕಲ್ತೆಲ್ಲ ಬರ್ತಾರೆ ನಮಗೆ. ಸೊ ಥ್ಯಾಂಕ್ ಯು. ಈ ವಿಡಿಯೋ ಇಷ್ಟ ಈ ವಿಡಿಯೋ ಒಂದು ಲೈಕ್ ಕೊರಲಿ ಅಂಚನೆ ಶೇರ್ ಮಾಡಲಿ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಕೂಡ ಮಾಡಲಿ. ಥ್ಯಾಂಕ್ ಯು.